ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ಕಾರ್ಯಕ್ರಮದ ಮಾಮಲ್ಲ ಪ್ರಾಯೋಜಕರು ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್, ಲೇಸಿಗೆ ಬಲದಿಂಜ ದಿನಕುಲು ಸ್ನ್ಯಾಪ್ ಫಿಟ್ನೆಸ್. ಮಾತೆರೆಗಳ ಸೊಲ್ಮೆಲು ಪಿಲಿಯೇ ಸೊಗು ತುಳುನಾಡುಂಜ ಮಮಲ್ಲ ಮಾನಾದಿಗೆ ಉಂಡು ವರ್ಮ ದಿನತ ಅಪ್ಪೆ ಉಲ್ಲಾಲ್ ದಿನ ಆ ಮಾರನೇ ಮಿದ ಪೊರ್ತುಡು ಪಿಲಿಯೇಸ ಪಾಡೊಂದು ಇಲ್ಲಿಗೆ ಬರೊಂದಿತ್ತಿನ ದಿನಕುಲಿತ್ತನು ಇನಿ ಅವು ಪೂರ ಮೆಲಾನೆ ಕರವೊಂದು ಪೋವೊಂದುಂಡು ಆ ಇಲ್ಲಿಗೆ ಪಿಲಿಯೇಸ ಪಾಡೊಂದು ಬರ್ಪಿನತ್ತ ಪಿರೌಡ್ಲ ಒಂಜಾತು ನಂಬೋಳಿಗೆಲೆತ್ತನು ಪಿಲಿಯೇಸ ಪಾಡ್ದು ನಲಿಕೆ ಮಲ್ಪೆ ಪಂದು ಅಪ್ಪೆ ಉಲ್ಲಲ್ದಿಡ ಪರಕೆ ಪಣ್ಣೊಂದಾಂಡ ಸೀಕು ಸಂಕಡುಡು ಪ್ರಾಣ ಕಡಿಯುನಲ ಒರಿದಿನ ಅವೇತೋ ಕತೆಕುಲು ಆನಿಡ್ಲ ನಡತದ್ರು ಇನಿಕ್ಲ ನಡತೊಂದು ಬಂದಲೆ ಅಂಚಾತ್ರ ಪಿಲಿಯೇಸ ಗೊಂಜಿ ವಿಶೇಷವೈನ ಮಾನಾದಿಗೆ ಉಂಡು ಪಿಲಿಯೇಸ ಪಾಡ್ನಗಲ ಐತನೇ ಆಯ್ನ ಒಂಜಾತ್ ಕ್ರಮಕುಲುಂಡು ಕಟ್ಟು ಕಿರ್ಮೋಲುಂಡು ಒಂಜಾತ್ ನಂಬಳಿಗೆಲುಂಡು ಒಂಜಾತ್ ಸಂಪ್ರದಾಯಲುಂಡು ಬಂದರೆ ಅಂಚಿತ್ತಿನ ಪಿಲಿ ನಲಿಕೆದ ಸಂಪ್ರದಾಯನು ಮೂಲದ ಸುರುಪೋಡು ಒರಿಪೋಡು ಪಂಪಿದಿಟ್ಟಿಡು ಮಿಥುನ್ ರೈಕುಲು ದಕ್ಷಿಣ ಕನ್ನಡ ಜಿಲ್ಲೆ ಯುವ ಕಾಂಗ್ರೆಸ್ದ ಗುರುಕಾರ್ಯ ಮಿಥುನ್ ರೈಕುಲು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿಚ್ಚಿತ್ತಿನ ಪುಗಾರ್ತದ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮೂಜಿ ವರ್ಷದ್ದು ದುಂಬು ಉಂಡು ಮಲ್ದೇರು ಪಿಲಿ ನಲಿಕೆ ಪನ್ಪಿಚ್ಚಿತ್ತಿನ ಪಂಥ ಇನಿ ಕಾನಗ ಮೂಜಿ ಎಸ್ಎಲ್ ಮುಗಿತದೆ ಎಸ್ಎಲ್ ನಾಲೆತ್ತ ಐಸ್ರೋಡುಂಡು ಸಂಭ್ರಮೋಡುಂಡು ಮೊದಲ ಇನ್ನಿತ್ತ ಈ ಪಿಲಿ ನಲಿಕೆದ ಎಸ್ಎಲ್ ನಾಲೆತ್ತ ಈ ಸಂಚಿಗ್ಲ ನಿಕಲಿನ ಮಾತಿನ ಮೋಕೆಡೆದುಕೊಂಡು ಸುಮಾರು ಜನ ಇಟ್ಟೆ ಬಿನ್ನೆರ್ ನಕುಲು ಕುಲ್ದೇರು ಒಂಜಿ ತೆಲಿಕೆದ ಬೊಳ್ಳಿ ಲಯನ್ ದೇವದಾಸ್ ಕಾಪಿಕಾಡ್ರು ತುಳು ರಂಗಭೂಮಿಗೆ ಹೊಸ ಭಾಷ್ಯ ಬರೀತಿನಾರು, ಹೊಸ ದೇಕೆ ಕೊಡ್ತಿನಾರು. ತುಳು ಅಂಚನೆ ಕನ್ನಡ ಸಿನಿಮೋಡ್ಲ ಮಿಂಚೊಂದು ಪುನಾರು ಇತ್ತ ತುಳು ಸಿನಿಮೋಡ ಅಭಿನಯ ಮಾತ್ರ ಆತು ನಾಟಕ ನಿರ್ದೇಶನದ ಒಟ್ಟಿಗೆ ಸಿನಿಮೋಡ್ಲ ನಿರ್ದೇಶನ ಮಲ್ತೊಂದುಲ್ಲೇರು ಪದ ರಚನೆ ಮಲ್ಪನಡ್ತ ಒಟ್ಟಿಗೂ ಪದ ಪನ್ನೊಂದು ಐತ ಒಟ್ಟಿಗೂ ಸಂಗೀತ ನಿರ್ದೇಶನ ಮಲ್ತೊಂದು ಪುನಾರು ಲಯನ್ ದೇವದಾಸ್ ಕಾಪಿಕಾಡ್ರೇನು ಅಂಚನೆ ಆರ್ನೊಟ್ಟಿಗೂ ಪುನಃ ಇಡೀ ಕೂಟದ ಕಲೆನು ಒಂಜೇ ಪಾತ್ರದ ಕಲೆಯನ್ನು ಎದುಕೊನೊಂದಿಲ್ಲ. ಅಂಚನೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಒಂಜಿ ಸದಸ್ಯರ ಒಂದು ಹಣಕಾಸು ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರ ಒಂದು ಇತ್ತ KPCC ಇಡ್ಲ ಒಂಜಿ ಮಹಿಳಾ ಕಾಂಗ್ರೆಸ್ ವಿಶೇಷವಾದ ಜವಾಬ್ದಾರಿಕೆಯನ್ನು ದತ್ತೊಂದಿನ ಪ್ರತಿಭಾ ಕುಳ ಇಲ್ಲೇರು ಜಿಲ್ಲಾ ಪಂಚಾಯತ್ ಸದಸ್ಯರಂಜನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾದ ಪುಂಚಿತಿನ ಮಮತಾ DS ಗಟ್ಟಿ ಅರ್ಲ ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲ ಎದುಕೊನೊಂದು ತೀರ್ಪುಗಾರರನ್ನ ಪೀಠೋಡು ಮೂರ್ತಾತಿನ ವೆಂಕಟೇಶ್ ಭಟ್ ರಂಜನೆ KK ಪೇಜಾವರ್ ಬಕ್ಕ ಕೂಟದ ಗುರುಕಾರ್ಯ ಮಿಥುನ್ ರೈಕ್ಲೇನ ಮೋಕೆ ಎದುಕೊನೊಂದು ಕಲಾವಿದರನ್ನ ಒಟ್ಟುಗು ಕಲಾಭಿಮಾನಿಲೇನು ಎದುಕೊನೊಂದು ಯಾಪಂಡ ಪುದರ್ ಪಂಡ್ರೆ ಪಂಡ ಸುಮಾರು ಜನ ಮಲಮಲ್ಲ ಸಾಧಕರುಲೇರು ಮಾತೇನ ಒಂಜೆ ಪಾತ್ರೆಡು ಎದುಕೊನೊಂದು ಇತ್ತ ಕಲಕ್ ಪಿಲಿಕ್ಲೇನ್ ಲೆಪ್ಪುನ ಪೊರ್ತು ನಮ್ಮ ಜಿಲ್ಲೆದ ಒಂಜಿ ಪುಗಾರ್ತದ ಕುಡಂಜಿ ಕೂಟ ಶ್ರೀ ವೈದ್ಯನಾಥೇಶ್ವರ ಫ್ರೆಂಡ್ ಸದ್ಯ ಪಾಟಿದ ಪಿಲಿಕ್ಲೇನು ಎದುಕೊನಗ ಮಲ್ಲ ತಾಟಿರ ಒಟ್ಟುಗು
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶ್ರೀ ವೈದ್ಯನಾಥೇಶ್ವರ ಫ್ರೆಂಡ್ಸ್ ಸದ್ಯಪಾಡಿ ಮಕ್ಕಳಿಗೆ ಮಲ್ಲ ತಾಟಿ ಸುರುಟು ಬರಡೆ ಕೂಟದ ಗುರುಕಾರೆ ಸುನೀಲ್ ಹೃದಯದ ವೇದಿಕೆ ಬಲಣ್ಣ. ಸುನೀಲ್ರ ಇರ್ನ ಕೂಟದ ಬಗ್ಗೆ ಟೀರೇಪ ನೋಡಿ ಯಾಕಂದ್ರೆ ಪಂತೇನೆ ಪಿಲಿ ಹೆಚ್ಚ ಪಂಡ 17 ವರ್ಷ ಬದುಕೊಂಡು ಹತ್ತಂದಂಡ ಹೆಚ್ಚೋರ್ದು ಹೆಚ್ಚ 20 ವರ್ಷ ಬದುಕೊಂಡಿಗೆ ಇರ್ನ ಪಿಲಿತ ಕೂಟೋಡು ಸುಮಾರು ಜನ ಉಲ್ಲೇರು ಬಹುಶಃ ಮಲವಲ್ಲ ಪ್ರಾಯದಕ್ಕೂ ಒಪ್ಪಿರಿಂದ ಏನೋನ್ವೆ ಇಂಕುಲು ಪಿಲಿ ಸಾಧಾರಣ ಸುಮಾರು ಹಿರಿಯಾಕಲ ಹಿಡಿದಿಂಚ ಈ ಪಿಲಿನಲ್ಲಿ ಎಂಗುಲು ಗೊಬ್ಬಂದಿಲ್ಲ ಅಂಚ ಅವೇ ಎಕ್ಕಡೊಂಜಿ ಟೀಮ್ ದಾಖಲು ಪನ್ಲಕ್ಕನೆ ಕೆಲವು ಸಂದರ್ಭ ಇಂಕುಲು ಕೆಲವು ಬೇಲೆದ ಪಕ್ಕ ಇಚ್ಛೆ ಮತ್ತು ಸಂದರ್ಭ ಆ ಒಂದು ಇಂಗ್ಲಿಗೆ ಅಲ್ಪ ಮಿಡ್ಲಿಡ್ ಇಂಕುಲೊಂಜಿ ಉಂಟಾಗುತ್ತೆ ಕೂಡ ಅವೇ ಜವಣಿಯರು ಮಾತಾಡಲ್ಲ ಉಮೇದಿಗೆ ಹೊರದು ಕೂಡ ಇಂಕುಲು ಪಿಲಿನಲ್ಲಿಕೇನು ಸುರು ಮಾಡ್ತಾ ಹಿಂಗೆ ಸೊಲ್ಮೇಲು ಬದಲು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಸುಮಾರು ಜನ ವಿಶೇಷವೈನ ಬಿನ್ನೇರ್ನ ಕುಲುಲೇರಿ ಒಂಜಿ ಕಡೆಟ್ ಬಲೆ ಚಾಪರ್ಕ ಅಂದು ಪನೊಂದು ಈರ್ ದೂರ ಅಂದಕ್ಕೆ ಏನೊಂದು ಪುದರ್ ದೀತಿಜಿ ಇಂದು ಪನ್ಪ ಒಂದು ನಂಕ್ ದೇವರುಲ್ಲೇರು ಪಂದು ಪನೊಂದು ವೈಕ್ಲ ದೇವರುಲ್ಲೇರು ಪಣೊಂದು ಐಟಿಡ್ದು ಬಕ್ಕ ಅಕ್ಕ ಪಾರ್ವತಿ ದಂಚಿತ್ತಿನ ಎಡೆಡ್ಡೆ 52 ನಾಟಕಗಳನ್ನು ಕೊಡ್ದು ರಂಗಭೂಮಿನ ಮಿಂಚಾದಿನಾರು ಐಡ್ದು ಬೊಕ್ಕ ಬೊಳ್ಳಿ ಆದ ಮಿನ್ಕೊಂದು ಚಾಲಿ ಬೋಲಿ ಆದ 500 ದಿನದ ದಾಖಲೆಯನ್ನು ಮಲ್ತೊಂದು ರಂಗನ ಬಿರ್ಕೊಂದು ಬರ್ಸೋನು ಜಬಡಾದ ಇತ್ತ ಅರೆ ಮರ್ಲೇರ್ ಲೆಕ್ಕ ಮಲ್ತೊಂದು ಇಡೀ ತುಳು ರಂಗಭೂಮಿನ ಮಿಂಚ ಒಂದು ಪುನಃ ಪಿಸಿಂಟೆ ನಮ್ಮ ತುಳು ರಂಗಭೂಮಿ ಅಂಜನೆ ಕನ್ನಡ ತುಳು ಸಿನಿಮಾ ರಂಗದ ಅಭಿನಗಾರ ಆದ ಸಂಗೀತ ನಿರ್ದೇಶಕ ಆದ ಪೊರ್ಲದ ಪದ ಬರೆಪಿನಾರಾದ ಪದ ಪನ್ಪಿನಾರಾದ ಪುನಃ ಲಯನ್ ದೇವದಾಸ್ ಕಾಪಿಕಾಡ್ರೆ ದಯದೇದು ವೇದಿಕೆ ಬಲ್ಲಣ್ಣ ಅಂಚನೆ ಈ ಪೊರ್ತುಡು ಸ್ವಾತಿ ಬಂಗೇರ ಚಲನಚಿತ್ರ ನಟಿ ಸ್ವಾತಿ ಬಂಗೇರ ಇನ್ನು ನಂಗೆ ಪಿಲಿ ನಲಿಕೆ ಮೂಲ ಪಂತ ಒಂದುಂಡು ಮಾತಿರ್ಲ ಮುಖ್ಯವಾದ ಬೋಡ್ತೀನಿ ಪ್ರತಿಯೊರಿಯಾಗಲ ತೆಲಿಕೆದ ಬರ್ಸನೆ ಕೊಡ್ತಿನಾರು ತೆಲಿಕೆಡ್ ಮಿಂಚೊಂದು ಪುನಃ ತೆಲಿಕೆದ ಬೊಳ್ಳಿ ಲಯನ್ ದೇವದಾಸ್ ಕಾಪಿ ಕಾಡ್ರೆ ನಮ್ಮೊಟ್ಟುಗುಲೇರ ಅರೇನು ಮಾನಾದಿಗೆ ಮಲ್ತದ ಪಕ್ಕ ಪಾತರ ಕತೆ ಮಲ್ಪುಗ 2 ಜನ ಸೇರೊಂದು ಮಾನಾದಿಗೆ ಸ್ವಾತಿ ಬಂಗೇರ ಮೆರೆಗಲ ಮಾನಾದಿಗೆ ಸುರುಕಾದೆ ಲಯನ್ ದೇವದಾಸ್ ಕಾಪಿ ಕಾಟಡ ಪಾತಿರ್ಗ ಅಣ್ಣ ಪಲ್ಲೆಣ್ಣ ರಂಗಭೂಮಿ ఒక ಸಿನಿಮಾದ ಪೆಲೆ ದೇವದಾಸ್ ಕಾಪಿ ಕಾಟ್ರಿ. ಹಲೋ ನಮಸ್ಕಾರ ಮಾತಾಡಿಗ್ಲ ದಯಬಂಡ ತಾಸದ ಪೆಟ್ಟಿಗೆ ಕಿಬಿ ಅಂತ ಬಂದದು ಪೂರ್ಣ ಮಾತಾಡಿನಲ್ಲ ನಮ್ಮ ತುಳುನಾಡದ ಯುವ ಮುಂದಾಳು ಬಾವಿ ಪನ್ಪುಜನ್ ಆ ತೇಲಿಕೆ ಬೋರ್ಡ್ ಒಂದಿಚ್ಚಿದಲ್ಲ ಒಂಜಿ ದಿನ ದಾದಾನ್ಲ ಇರು ಕರ್ನಾಟಕದ ಹೂವಾನ್ಲ ಒಂಜಿ ಕ್ಯಾಬಿನೆಟ್ ಉಪ್ಪಾರು ದಾಯ ಬನ್ನಗ ಅಂಚಿನ ಒಂಜಿ ಯುವ ಶಕ್ತಿ ಯುವ ಮುಂದಾಳು ಯುವ ಜವಣಿ ನಾನು ಕಾಣಿಡ್ದಿಂಚಿ ಬಲ್ದಂಗಿ ದಕ್ಲೇನೆ ತೂಪಿನಿ ಓಟೆಡ್ಲ ದಿಕ್ಕೇರು ಕಡ ಆಂದು ದಿಕ್ಕೇರು ತೂನಗ ಪಿಲಿನಲ್ಕೆ ದೋಜನ್ ದಾಯ ಬನ್ನಗ 2
ಮಸ್ತ್ ಜವಣಿರಣ ಒಂಜಿ ಕೂಟದ ಮಾತೆರ್ನಲ ಪ್ರೀತಿನ ಗೆಂದಿನಂಚಿನ ಮಿಥುನ್ ರೈಕುಲು ಐತ ಒಟ್ಟುಗೆ ಎಂಕಲ್ನ ಟಿ ವಿ ಅವು ನಮ್ಮ ಟಿ ವಿ ಎಂಕಲ್ನ ಆನೀರ್ ದಿನಿ ಮುಟ್ಟಲ್ಲ ಕಲಾವಿದರಿಗೆ ಅಂಚನೆ ಪ್ರತಿ ಒಂಜಿ ವಿಷಯೋಡ್ಲ ಜನಕ್ಲೆಗೆ ಬಾರಿ ಕೈತಲ್ದ ಟಿ ವಿ ನಮ್ಮ ಟಿ ವಿ ಶಿವಣ್ಣೆ ಎಂಕಲ್ನ ಒಂಜಿ ಆತ್ಮೀಯ ಮಿತ್ರೆ ಎಂಕಲ್ನ ಸಿನಿಮಾ ರಿಲೀಸ್ ಆನಾಗ ನಿಖಲ್ನ ದಾಲಗೊರೊಚ್ಚಿ ಬಲೆ ಮೂಲ ಬತ್ತದ ಪಾತಿರ್ದು ಬಲೆ ಅನ್ಪೇರು ಇಂಚಿನ ಮನಸ್ಸು ಭಾರಿ ಕಮ್ಮಿ ಪುನ ಅಂಚ ಆ ರಡ್ ಮನಸ್ಸು ಒಟ್ಟಾದ ಮಲ್ತಿನ ಈ ಪೆಲಿನಲಿಕೆ ಇನ್ನು ನಮ್ಮ ಮಾತೆರ್ಲ ಒಂಜೇ ಕಡೆಡು ಪೆಲಿಕಲೆಂತು ಇಲ್ಲ ಕಾಣ್ ಇನ್ನು ಆದ್ಯ ಪಾಡಿದ ಒಂಜಿ ಆ ಸ್ಟೆಮಿನ ಆತ್ತು ಪೊರ್ತು ನಲಿಪುನ ಬಂಡವು ಕುಸಲ್ದ ಒಂಜಿ ಕೆಲಸತ್ತು ಆತು ಪೊರ್ಲು ನಲ್ದಿರ ಅಕ್ಲೆಗೆ ಅಭಿನಂದನೆ ಪನ್ಪೆ ಆಯ್ತಾ ಒಟ್ಟುಗು ದುಂಬು ಪಿಲಿತ್ತ ಏಸತ್ತು ನಮ್ಮ ಏರೇರ್ನ ಇಲ್ಲಡೆ ಬಲಿಪೋಡು ನಮ್ಮ ತಾಸದ ಪೆಟ್ಟಿ ಗಂಡು ಕೂಡಲೇ ಪೊಂಜೋಲು ಕೈಲಿನ ಬತ್ತೊಂದು ಬಲ್ತಿದಿಲ್ಲ ತೂತೇನು ಕಜ್ಪು ಕೊದ್ದಿದ್ದಕ್ಕೆ ಸಂತೆ ಸೈತೆ ಬಾಡಂದಂಚೆ ಸತ್ಯಾಗಿ ಅಲೆ ಬಿಡಿ ಬಿಡಿಯರು ಅಂಚಿನವಳು ಯಾನ್ಲ ಒಂಜಿ ಪತ್ತು ಎನ್ನ ಪೊಪ್ಪನ ಅಂಗಿನ ಪತ್ತೊಂದು ಇಂಚ ಪತ್ತೊಂದು ಯಾನು ಪಿಲಿ ಕೆಲವು ಇಲ್ಲಡೆ ಪೋತೆ ಪಿರ ಬನ್ನಗ ಮೂಜೆ ಅಂಗಿತ್ತೀನಿ ಬಾಕಿದ ತಾಳ್ದು ಬೋದು ಐನು ಕೂಡ ನಾಡೊಂದು ಬೋದು ಆತೆ ಪೆಟ್ಟು ತಿಂತೆ ಒರಂಬ ಅಂಗಿದ ಪೆಟ್ಟು ತಿಂತೆ ಅಂಚಿನ ನಮ್ಮ ತುಳುನಾಡದ ಕುಡೊಂಜಿ ಪಿಲಿ ಭೋಜರಾಜ್ ವಾಮಂಜೂರ್ ಕುಡೊಂಜಿ ಪಿಲಿ ರಡ್ ಅರೆಮರ್ಲೇರು ಒಟ್ಟಾಯಿಲ ಕಾಣ್ ಎಂಕ್ಲೆಗೆ ಕುಡೊಂಜಿ ಕಡೆಟ್ ಕಾರ್ಯಕ್ರಮ ಅಂಚಾದ ಯಾನು ಮೆಲ್ಲ ಜಾರ್ರೆತ್ತು ಏನಿ ಆತ್ವರ್ತನಕ್ಕೆ ಕುಡೊಂಜಿ ಅರೆಮರ್ಲೇರು ಬತ್ತೇರು ಆವಡ ಇಂಚಿನೇ ವರ್ಷಲ ಬಾರಿ ಗೌಜಿ ಗಮ್ಮತ್ತಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ನಮ್ಮ ಸಂಸ್ಕಾರನು ಬುಳೆಪವನಂಚಿನ ಕೆಲಸ ನಿಕಲ್ನ ನಮ್ಮ ಟಿ ವಿ ಬಕ್ಕ ಮಿಥುನ್ ರೈಕಲ್ನ ಕೈಡ್ದು ಆವೊಂದುಂಡು ಅರ್ನ ಒಟ್ಟುಗ ಅಂಚಿನ ಒಂಜಿ ದಂಡುಂಡು ತುಳು ಭಾಷೆನ ವರಿಪಾಗ ತುಳು ಸಂಸ್ಕೃತಿನ ವರಿಪಾಗ ಐಕ ತಕ್ಕ ನಮ್ಮ ತುಳು ಭಾಷೆದ ಒಂಜಿ ನಿಘಂಟು ಅವೊಂಜಿ ಜ್ಞಾನ ಭಂಡಾರ ತುಯರೆಯಲ್ಲಿ ಮದುಮೆಯನ ವೇಷೋಡು ಬೈದೀನಿ ಮದುಮೆಯನ ವೇಷೋಡು ಬರ್ತದೆ ತುಳು ಭಾಷೆಗೆ ಒಂಜಿ ಬಾರಿ ಪೊರ್ಲುದ ಚಾತುರ್ಪನು ಕೊರ್ನಂಚಿನ ನವೀನ್ ಶೆಟ್ರ್ ಎಡ್ಡೆ ಮಾರು ಐನು ಮಾರ್ದೆಪ್ಪ ನಮ್ಮ ಎಡ್ಡೆ ಮಾರು ನವೀನ್ ಶೆಟ್ರ್ ನಿಕ್ಲೆ ಮಾತೆರೆಗಳ ಪರಿಚಯ ಉಂಡು ಮಾತೆರೆಗಳ ಅಭಿನಂದನೆಲು ಎಂಕ್ಲೆನ್ ಲೆತ್ತಿನೇಗೆ ಎಂಕಲ್ನ ಒಂಜಿ ಸ್ವಾರ್ಥ ಅರೆಮರ್ಲಿರ್ತು ಅನ್ನಕಲು ಕೂಡ ರತುಲಿ ಮಾತೆರೆಗಳ ನಮಸ್ಕಾರ ಅಣ್ಣ ಇರಡ ಕುಡಂಜಿ ಕೇನೋಡುತ್ತುಂಡು ದಪಂಡ ಪ್ರತಿ ಕೂಟೋಡ್ಲ ಬರೊಂದುಂಡು ತಾಸದ ಪೆಟ್ಟಿಗೆ ಊರದ ಪಿಲಿಕುಲ್ ನಲಿಪುನ ಪೊರ್ಲು ತುಯ್ಯನ ರಡ್ನೇ ಸಾಲುಂಡು ಅವ ಇಡ್ಲ ಗಮ್ಮತ್ತುಂಡು ಅವು ಬರೆಯವರ ಕಾರಣದಾದ ಈರೆಪನೋಡು ಊರದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯ್ಯನ ಈ ಪದ್ಯ ಬರೆನಾಗ ಎಂಗಲ್ನ ಜಾಲಡು ಒಂಜಿ ನಲ್ಪ ಪಿಲಿ ಬತ್ತು ನಲ್ತೊಂದು ಒಂಜಿ ಮೋಹನ್ ಶೆಟ್ರು ಬಂದು ಆರು ಯಾಪಲ ಅರ್ನ ಇಲ್ಲಡೆ ಬರ್ಪುಂಡು ಎಂಗಲ್ನ ಇಲ್ಲದ ಸುತ್ತ ಹಾಸ್ಟೆಲ್ ಪೊಣ್ಣಲ್ನ ದಾನಿ ಏರ್ಲ ಮನಿ ಪೂಜೆರು ಪೊಣ್ಣಲ್ನ ಹಾಸ್ಟೆಲ್ ಅಂಚ ಪಿಲಿ ನಲಿಪುನಾಗ ತಾಸದ ಪೆಟ್ಟಿಗೆ ಕಂಡಿಡ ಬರೋ ಪೊಣ್ಣುಲ್ ಬರೋ ನಿಲ್ಕೊಂತ ಅಂದ ಐಕ ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪುರ್ಲು ತುಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯಾನ ಸೋಲ್ಮೆಲು ತೆಲಿಕೆದ ಬೊಳ್ಳಿನ ತೆಲಿಕೆದ ಪಾತೆರ ಕೇಳಲೆ ಕಾಂಡು ಹಾಸ್ಯ ಚಕ್ರವರ್ತಿಯ ನಮ್ಮೊಟ್ಟುಗುಲೇರು ಭೋಜರಾಜ್ ವಾಮಂಜೂರ್ ಹಾಸ್ಯದ ಪ್ರಪಂಚನು ಅಲಿಯೊಂದು ಪುನಃ ಚಕ್ರವರ್ತಿ ಭೋಜರಾಜ್ ವಾಮಂಜೂರ್ ದಾದ ಬನ್ಪೆರ್ಕೆನ್ಗ ಜನಕುಲ್ ಮಸ್ತ್ ಕೇನೊಂದುಲ್ಲೇರು ಮಾತೆರೆಗಳ ಸೊಲ್ಮೇಲು 2017 ಪಿಲಿ ನಲಿಕೆ ಬಾರಿ ಪುರದ ಕಾರ್ಯಕ್ರಮ ಮಲ್ತೊಂದು ನಮ್ಮ ಮಿಥುನಣ್ಣೆ ಸಮಾಜ ಸೇವೆದೊಟ್ಟಿಗೆ ಇಂಚಿನ ಸಂಘಟನೆಯಲ್ಲಿ ಮಲ್ತದೆ ಇನ್ನು ಸಂಘ ಸಂಸ್ಥೆಡು ಒಂಜಿ ವಿಶೇಷ ತೋಜಿನ ಬಂದಾಗ ಮಿಥುನಣ್ಣೆಂಗೆ ಸಂಘ ಸಂಸ್ಥೆಡು ಒಂಜಿ 10 ಜನನು ಒಟ್ಟಿಗೆ ಮಲ್ಪೆರೆ ಬಾರಿ ಬಂಗಾಪುನು ಅಂಚಿತ್ತಿನಲ್ತು ಈತ್ ಪಿಲಿ ಕ್ಲಿಯರ್ ಮಾತ್ರ ಸಂಘಟನೆ ಮಲ್ತಾರೆ ಅವು ಗ್ರೇಟ್ ಇರು ದೇವರ ಒಂದು ಎಲ್ಲಿ ವಿಷಯ ಇತ್ತು ಬಲ್ಲ ವಿಷಯ ಈತ್ ಪಿಲಿಕಲಿನ ಸಂಘಟನೆ ಮಲ್ತದೆ ಈತ್ ಬಲ್ಲ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ರೀ ನಮ್ಮ ತುಳುನಾಡ ಈ ಸಂಸ್ಕೃತಿ ಅಳಿದು ಬೋಪಿರಂಚಿನ ಈ ಕೊಡ್ತುಡು ಇಂಚಿನ ಪಿಲಿನಲಿಕೆನ ಜನಕ್ಲಿ ಪಿರಪ್ಪ ನೆನಪುಟ್ಟಾದ ನಮ್ಮ ಸಂಸ್ಕೃತಿನ ಸಂಸ್ಕಾರವನ್ನು ಒರಿಪುನಂಚಿನ ಪುಣ್ಯದ ಕೆಲಸವನ್ನು ಮಲ್ತೊಂದಿಲ್ಲ ಬಿತ್ತುನನ್ನ ಇದೇ ದೇವರು ನಲ್ಲಾತಿ ಎಡ್ಡೆ ಮಲ್ಪಡು ಇರ್ನ ರಾಜ್ಯಕ್ಕೆ ಕ್ಷೇತ್ರ ಪಿಲಿಯಾದ ಇರುಪ್ಪುಲೆ ಪಂದೆ ನೀರ ಕುಡರಕ್ಕೇನೊಂದಿಲ್ಲ ಜನ ಎಂತೋಗಿ ಬಿಳೆಪಾರ ಕಾರಣ ಎನ್ನ ತೆಲಿಕದ ಬಳ್ಳಿ ದೇವದಾಸ್ ಕಾಪಿಗಾಡು ಆರ್ನ
ಅರ್ನ ಆಶೀರ್ವಾದೋಡು ಈ ಮಟ್ಟಕ್ಕೆ ಏನು ಬುಳೆಯರ ಕಾರಣ ಐತೊಟ್ಟಿಗೆ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲ ನಿಕ್ಲ ಪ್ರೀತಿ ಆಶೀರ್ವಾದ ಏನೊಂದು ಸ್ಪೀಚ್ ಇಡಿಕೆ ಅಂದೆ ಸರ್ವಧರ್ಮದಕ್ಲಿಂದ ಮಸ್ತ್ ಮೋಕೆ ನರಮಿತ್ತು ನನ್ನೆ ಅವು ಮಸ್ತಿ ಎಡ್ಡೆದೆ ಪಂಡಗ ನಮ್ಮ ಏಪಲ ಸೌಹಾರ್ದದ ಪೊಡು ಪ್ರೀತಿಡು ಪೊಡು ಒಗ್ಗಟ್ಟು ಒಮ್ಮತ್ತೊಡು ಪೊಡು ನಮ್ಮ ತುಳು ಸಂಸ್ಕೃತಿ ಸಂಸ್ಕಾರ ಪಂಡಗ ಮಾತೆರೆಲ್ಲ ಪ್ರೀತಿ ಮಲ್ಪನ ಆ ಪ್ರೀತಿ ಮಲ್ಪನ ಇಂಚಿನ ಎಡ್ಡೆ ಗುಣ ಉಂಡು ಮಿತ್ರನಿಗೆ ನಲ್ನಾತು ದೇವರಿಗೆ ರಾಜ್ಯಕ್ಕೆ ಕ್ಷೇತ್ರೋಡು ಸಂಘಟನೆ ನಲ್ನಾತು ಬಡವರನ್ನ ಕಣ್ಣಿಗೆ ಒರೆಸುನಂಚಿನ ಪುರುಳದ ಕೆಲಸ ಮಲ್ಪಲಿ ದೇವರ ನನ್ನಾತಿರಿನ ಎಡ್ಡೆ ಮಲ್ಪಡಿ ಬಂದು ಪೈನೊಂದು ಪಿಲಿನಾಳಿಕೆ ಎತ್ತಿನೆಟ್ಟು ಕೂಡಲ ಸೊಲ್ಮೆ ಸೌಂದರ್ಯ ನಮಸ್ಕಾರ ಅಲ್ಲೇ ಬುಡ್ಪುಜೇರಿ ಏನಂದು ದುಮ್ಮುಕೊನರೆ ಬುಡ್ಪುಜೇರಿ ಸ್ಟೆಪ್ ಆಡೋಡೆಗೆ ಸೊಲ್ಮೇಲು ಭೋಜರಾಜರಿಗೆ ಇದು ನಮ್ಮೊಟ್ಟುಗುಲ್ಲರೆ ಕೊಡೊಂಜಿ ಅಭಿನಗಾರ್ತಿ ರಂಗದ ದಿಬ್ಬಣ ಪಂಪಿನ ಸಿನಿಮಾಡು ನಾಯಕಿಯಾದ ಪಾತ್ರ ಮಲ್ತಂದು ಚಿತ್ತಿನ ಸ್ವಾತಿ ಬಂಗೇರ್ ಅರೆ ನಿಗಲ ಮಾತೇರ ಪರ್ವದ ಎದುಕೊಂದು ಅರ್ನ ಪಾತೆರಕ್ಕೆ ಏನಗ ಪಿಲಿ ನಲಿಕೆದ ಬಗ್ಗೆ ಅರ್ನ ಸಿನಿಮಾದ ಬಗ್ಗೆ ಪೂರಕಲೆಗ್ಲ ನಮಸ್ಕಾರ ಎಂಕ್ ಮೂಲ್ ಇನ್ವೈಟ್ ಮಂದಿನ ಮಿಥುನ್ ರೈ ಮೇರೆಗೆ ಮಸ್ತ್ ಥ್ಯಾಂಕ್ ಯು ಅಂಚನೆ ಪಿಲಿ ನಲಿಕೆ ತೂಯೆ ಮಸ್ತ್ ಖುಷಿ ಅಂಡು ಸೌಂಡ್ ಮ್ಯೂಸಿಕ್ ಏನಾಗ ನಲ್ಪುಗ ಅಂದ ಅವನಿತ್ತಂಡು ಪೂರ ಟೈಗರ್ ಟೀಮ್ನ ಕಲೆಗೂ ಆಲ್ ದ ವೆರಿ ಬೆಸ್ಟ್ ಅಂಚನೆ ನಾ ಪಿಕ್ಚರ್ ಬರೋದು ರಂಗದ ದಿಬ್ಬನ ನೆಕ್ಸ್ಟ್ ಮಂತ್ ಪೂರಕಲ ತೂಲೆ ಪೂರಕಲ ಸಪೋರ್ಟ್ ಏಪಲ ಉಪ್ಪಡನ್ ಪಂದ್ಕೇನೊಂದು ಪೂರ ತೂಲು ಪಿಕ್ಚರ್ ಪೋತ್ ತೂಲೆ ಅನ್ ಪಂದ್ಕೇನೊಂದು ಎನ್ನ ಕಿನ್ಯ ಪಾತೆರನ್ ಮುಗಿಪ ಅಂದುಲೆ ಥ್ಯಾಂಕ್ ಯು ಸೋ ಮಚ್ ಅತಿ ಈರಾದೆ ಪಂಡರ್ ನಲಿಪಂಗಂದ ಆಪುಣುಂದು ಅಂಜಾತ್ರೆ ಜನಕುಲ್ ಬುಡಯರ್ ಬರ್ಚಿಗೆ ಮಲ್ಲು ಆರ್ ಈ ಸಾರಿ ಮಲ್ಪುಜರು ಬರ್ಪಿ ವರ್ಷ ಖಂಡಿತವಾದ್ಲ ನಲ್ಪೇರ್ ಎಂದು ಪನೊಂದುಲ್ಲೆರು ತೋಕ ಅರೆಗ್ಲ ಸೊಲ್ಮೆನ್ ಪನೊಂದು ಅರ್ನ ಸಿನಿಮಾಗ್ಲ ಎಡ್ಡೆಪ್ಪುನು ಬಯಕೊಂದು ಲೇಸಿನ ದುಂಬು ಕೊನಪಿನ ದುಂಬು ನಮ್ಮ ಪ್ರಾಯೋಜಕರು ವಿಶೇಷವಾದ ನಂಗೆ ಸಹಕಾರ ಕೊಡೊಂದಿಲ್ಲರು ವೆಸ್ಟರ್ ಎ ಸಿ ಆ್ಯಂಡ್ ವಾಷಿಂಗ್ ಮಿಷಿನ್ದ ಮಿಸ್ಟರ್ ಯೋಗೀಶ್ ನಮ್ಮೊಟ್ಟುಗುಲ್ಲರು ದಯದಿದ್ದು ವೇದಿಕೆ ಬಲ್ಲಣ್ಣ ಅಂಚನೆ ಎಸ್ ಎಲ್ ಶೇಟ್ ಡೈಮಂಡ್ ಹೌಸ್ ನೆತ್ತ ಪ್ರಸನ್ನ ಬೊಕ್ಕ ಪ್ರಸಾದ್ ದಯದಿದ್ದು ವೇದಿಕೆ ಬಲೆ ಪ್ರಾಯೋಜಕರು ವಾಹಿನಿದ ಮಾಧ್ಯಮದ ಉಪಯೋಜನೆ ಕಾರ್ಯಕ್ರಮಗಳ ಮುಖ್ಯವಾದ ಬೋಡಾಪುಡು ಅಕಲೆಗ ಮಾನಾದಿಗೆ ದಿಂಜಿದ್ದು ತಮಿಳ್ ದಿನ ಈ ಸಭೆಟ್ಟು ನಮ್ಮ ಪ್ರಾಯೋಜಕರನ್ನ ಸಹಕಾರ ಇಂಚಿನೆ ನನ್ನ ಮಿತ್ತುಗಳ ಉಪ್ಪಡು ನನ್ನೆಲ್ಲ ಎಡೆಡ್ಡ ಕಾರ್ಯಕ್ರಮ ಮಲ್ಪರ ಉಮೇದು ತಿಕ್ಕೊಂಡು ಬಂದು ಪನೊಂದು ಅಕಲ ಸಹಕಾರಗು ಸೊಲ್ಮೇಲಿನ ಪನೊಂದು ಲೇಸನ ದುಂಬುಕೊನೊಂದುಲ್ಲ ತೀರ್ಪು ಬಾಕಿ ಉಂಡು ತೀರ್ಪು ಕೇಂದ್ರ ಬಾಕಿ ಉಂಡು ವೇದಿಕೆ ಉಡುಪುನ ಬಿನ್ನೆ ನಕುಲು ಪುಡರ ಭಿನ್ನದಿಗೆದ ಪೀಟೋಡು ಪೋದಲ್ಪ ಮುಹೂರ್ತ ಉಡು ಬಂದಿಕೇನೊಂದಲ್ಲ ಸುರುಕಾದ ವೆಂಕಟೇಶ್ ಭಟ್ರು ಶ್ರೀ ವೈದ್ಯನಾಥೇಶ್ವರ ಫ್ರೆಂಡ್ಸ್ ಅದ್ಯಪಾಡಿ ವೈದ್ಯನಾಥೇಶ್ವರ ದಾಖಲನ ದಾಲ ಪಂಡ್ರಗೆಜ್ಜಿ ಬಂಡು ದಾಲ ಪಂಡ್ರಗೆಜ್ಜಿ ಬಣ್ಣಗಾರಿಕೆ ಪತ್ತಿನ ಪೌಲ ಗುಣಿತ ಎನರ್ಜಿ ಆರು ಪಂಡೆ ರೆಕಟಾಕುಲೆ ಒಂಜಿ ನಲಿಪುಣಗ ಎನರ್ಜಿ ಏದಾತು ಪುಂಡು ಎಂಕ್ಲೆ ಮೂಲ ಗೊತ್ತಾವಂದು ಪೌಲ ಚೂರ್ಲ ತಪ್ಪ ಒಂದೆ ಆತು ಪೊರ್ಲುಡು ಆ ತಾಸೆದ ಪೆಟ್ಟಗೆ ನಲಿಪುಣ ಬಂಡಂದಂಡ ಗಂಭೀರೋಡು ಭಾರಿ ಬೆಡ್ಡೆ ಆತಂಡು ದಾಲ ಪಂಡ್ರಗೆಜ್ಜಿ ತಾಸೆ ದಾಖಲೆಗಳು ಅಂಚೇನೆ ತಾಸೆದ ಫಸ್ಟ್ ಕ್ಲಾಸ್ ಆತಂಡು ದಾಲ ಪಾತ್ರೆ ಸೂಪರ್ ಆತಂಡು ತಾಸೆ ಡೋಲು ಬಣ್ಣಗಾರಿಕೆ ಬೊಕ್ಕ ಎಲ್ಲೇ ಪಿಲಿತ ದಾಲ ಪಂಡ್ರೆಗೆ ಹೆಜ್ಜಿ ಆ ತೇಲು ಬಗ್ಗುಣು ಆ ಪಲ್ಟಿಪಾಡ್ನು ವಿಚಿತ್ರ ದೇವರೆಡ್ಡೆ ಮಲ್ಪಡೆ ಭಾರಿ ಪೊರ್ಲಾತಂಡು ಭಾರಿ ಇದಾತಂಡು ಸ್ವಲ್ಪ ಕೆ ಪೇಜವರು ವೈದ್ಯನಾಥ ತಕ್ಲಿಗೆ ಆ ಬಪ್ಪು ಸ್ವಾಮಿನ ಸದಾ ಆಶೀರ್ವಾದ ಉಂಡು ತೋಜುಂಡೆ ಇಂಕ್ ದಯಗಂದು ಬಂಡ ಪಿಲಿತ್ತ ವಾವ ಮರ್ಗಿಲ್ಲು ಉಂಡ ಆ ಮರ್ಗಿಲ್ ಮಾತ ಅರೆತಿದ್ದಿನ ಕುಲ್ನಿಗಳು ಕರಿಣ ವರ್ಷಲ ಅತ್ಯಂತ ಉತ್ತಮ ಶಿಸ್ತಿನ ತಂಡ ಬಂದು ಪುಗರ್ತದ ಇನಾಮ್ ದೆತೊಂದರಂತ ತೋಜುಂಡು ಸುನಿಲ್ ರೇ ಅತೆ ಅಂದು
ಅತ್ಯಂತ ಉತ್ತಮ ಶಿಸ್ತಿನ ತಂಡ ಬಂದು ಅದ್ಯಪಾಡಿದಕ್ಕಲೇ ತೆಗೆದನು ಎಂಕು ಖುಷಿಯಾಯಿನೆಂದು ಪಂಡ ನಿಕಲ್ ಎಂಟ್ರಿ ಆ ಕೈ ಮುಗ್ಗಿಯೊಂದು ಬತ್ತದು ಇಡೀ ಸಭೆಗೆ ಕೈ ಮುಗ್ಗಿಯೊಂದು ಬತ್ತದು ನಿಖಲ್ ಕುರ್ಪಿನ ಚಿತ್ರ ಪ್ರವೇಶ ಉಂಡತೆ ಅವು ಮಸ್ತ್ ಖುಷಿಯಾಂಡು ರಡ್ನೆತ್ತಾದ ಆ ಧರಣಿ ಮಂಡಲಡ್ ಒರಿಯೊರಿಯ ಸ್ಪ್ರೆಡ್ ಆಪಿನ ಧರಣಿ ಮಂಡಲಡ್ದು ಉಲಾಡ್ದು ಬತ್ತದು ಒರಿಯೊರಿಯ ಸ್ಪ್ರೆಡ್ ಆದ ಒಪ್ಪರತ ಆಮೇಕೆ ಮೇಕೆ ಮರ್ಗಿಲ್ ಪಕ್ಕ ಪರತ ಅವು ಖುಷಿಯಾಂಡು ಬಣ್ಣಗಾರಿಕೆ ಅಂತ ಪಾತೆರ್ರೆಜ್ಜಿ ದೇಗಂದ ಬಂಡಿನ ಕಾಂಡೇಡ್ದಿನ ಚಿತ್ತಿನ ಪೂರಾ ಬಣ್ಣಗಾರಿಕೆ ಅತ್ಯಂತ ಉತ್ತಮ ಬಣ್ಣಗಾರಿಕೆನ ಮಾತ ತಂಡದ ಕುಲ್ಲ ಪಡೆ ಒಂದೇರು ಅಂಚೆನೆ ಅವೇ ದೇಕಿ ನಿಕಲ್ಡಲ್ಲ ಉಂಡು ನನ್ನ ಒಂಜಿ ಕೋಆರ್ಡಿನೇಷನ್ ಒರಿಯಾರ್ದೋರಿ ಒಲ್ಪಲ ಅಜ ತಪ್ಪಂದೆ ಉಗುರ್ತ ಹತ್ತಲ ತಪ್ಪಂದೆ ಕೋಆರ್ಡಿನೇಷನ್ಸ್ ಎಡ್ಡೆ ಹತ್ತನು ಬಕ್ಕ ಚಕ್ರ ಹಾಕದು ಅವು ದುಂಬು ಪೋಪರತ ಜೆತ್ತೊಂದು ಲಾಗ್ಯೊಂದು ಅವು ಬಾರಿ ಪೊರ್ಲತ್ತನು ಐದು ಪಕ್ಕ ಆ ಒಂಜಿ ಕಪ್ಪು ಪಿಲಿ ತೋಜೋಡು ಚಕ್ರ ಹಾಕದು ಲಿಂಬೆ ಬುಳಿ ತರ್ತಿನ ಏರವು ಚಕ್ರ ಹಾಕಿದ ಲಿಂಬೆ ಬುಳಿ ತರ್ತಿನ ಅವಲ ಎಡ್ಡೆ ಒಂಜಿ ಭಾಗ ಬಕ್ಕ ಮುಡಿ ಹಾಕು ನಾವಡು ಬಕ್ಕ ಪಾವಲಿ ದೆಪ್ಪು ನಾವಡು ಅಲ್ಪ ಅರಿಯ ನೋಡಿದ ಪಾವಲಿ ದೆಪ್ಪುನ ಕನ್ನಡ ನೋಡು ದೆಪ್ಪುನ ಪ್ರತಿ ಒಂಜಿ ವಿಭಾಗಲ ತುಳುನಾಡದ ಬದುಕಿಡು ಪಿಲಿಕ್ ದಾದ ದೇಕಿಲು ಉಂಡ ಆ ದೇಕಿಲನ್ನು ಪ್ರತಿ ಒಂಜಿ ಭಾಗವಲ್ಲ ಅಜತ್ತದು ಈ ಒಂಜಿ ಚಾವಡಿಡು ತೋಜಾದಾರ ನಿಕ್ಲೆಗೆ ಸುಲ್ಮೇಲು ಬಕ್ಕ ತಾಸದ ಕುಲ್ಲ ಸೋಕುದ ಪೆಟ್ಟೆ ಎಡ್ಡತ್ತನು ತಾಸದ ಪೆಟ್ಟಿಲ್ಲ ಬಾರಿ ಸೋಕುತ್ತನು ವೆರಿ ಗುಡ್ ಸೊಲ್ಮೇಲು ಮಿಥುನ್ ರೈಕುಲು ಅದ್ಯಪಾಡಿ ತಂಡದ ಗುರ್ಕಾರರಿಗೆ ಸುರುಕಾದ ಅಭಿನಂದನೆ ಸಲ್ಲಿಸೋಡು ದಾಯಕ್ ಬಂಡ ಧರಣಿ ಮಂಡಲದ ಶುರುವಾಯಿನ ಕಡೆ ಮುಟ್ಟಲ ಒಂಜಿ ಕತೆತ ರೂಪಾಡು ತೋಜಿಪಾದೇರು ಎಂಚ ಆ ಎಲ್ಯ ಪಿಲಿನ ಬಾಕಿತ್ನ ಪಿಲಿಕುಲು ಈ ಕಪ್ಪು ಪಿಲಿಡ್ದು ರಕ್ಷಣೆ ಮಲ್ಪುಂಡ ದೂರ ಕಡಪ ಉಂಡ ಅವೆಡ್ದು ಬತ್ತಿನ ಕಡೆ ಮುಟ್ಟಲ ಬಹುಶಃ ಬಾರಿ ಪೊರ್ಲುಡೆ ಅವೇನು ತೋಜಿಪಾದರು ಒಂಜಿ ಕತೆತ ರೂಪಾಡು ತೋಜಿಪಾದಿನ ಅಂಚಿನ ಅದ್ಯಪಾಡಿ ತಂಡದ ಅಕ್ಲೆಗೆ ಜೋರಾದ ಕಲಾಭಿಮಾನಿಗಳು ತಾಟಿ ಬೊಟ್ಟುದು ಅಕ್ಲೆಗೆ ಅಭಿನಂದನೆ ಸಲ್ಲಿಸೋದು ಅಂಚನೆ ಬಹುಶಃ ಒಂಜಿ ಪೌಲಾಗ ವೇದಿಕೆ ಎಡಿತ್ತಿನಂಚಿನ 15 ಜನಲ ಒಂಜಿ ಗಲಿಗೇಡು 15 ಜನಲ ಒಟ್ಟುಗೂ ಸೇರಿದು ನಲ್ತಿದಿನಂಚಿನ ತಂಡ ಇತ್ತಿನಂಡ ಅವು ಅದ್ಯಪಾಡಿದ ವೈದ್ಯನಾಥದ ತಂಡನ ಬಂಡ್ರ ನಿಚಿಸ ಬಾರಿ ಪೊರ್ಲುಡೆ ಸಂಯೋಜನೆಲ ಮಲ್ತದೇರು ಬಹುಶಃ ಕಸರತ್ತಿಗೆ ಜಾಸ್ತಿ ಒತ್ತು ಕೊರಂದೆ ಗೊಬ್ಬುಗು ಪೌಲ ಕುಣಿತಾಗ ಮಸ್ತ್ ಒತ್ತು ಕೊರ್ದು ಬಾರಿ ಪೊರ್ಲುಡೆ ನಲ್ತಿದ್ದೇರು ಬಣ್ಣಗಾರಿಕೆ ಅವಾರ್ಡ್ ಮುಡಿ ಹಾಕಿನ ಅವಾರ್ಡ್ ರಡ್ಲ ವಿಶೇಷವಾದ ಬಾರಿ ಪೊರ್ಲಿತ್ತುಂಡು ತಾಸೆದಕ್ಕುಲ್ಲ ಬಾರಿ ಪೊರ್ಲುಡೆ ತಾಸೆ ಬೊಟ್ಟುದಾರ ಅಂಚನೆ ಪದ್ಯದಕ್ಕುಲ್ಲ ಎಡ್ಡಾಯಿನ ಪದ್ಯನ ಸಿಲೆಕ್ಷನ್ ಮಲ್ತಿದ್ದು ಈ ಒಂದು 20 ನಿಮಿಷದ ಗೊಬ್ಬುಡು ಪ್ರದರ್ಶನ ಮಲ್ದಾರು ಮಾತೆರೆಲ್ಲ ಖುಷಿಯಾಯಿನಿ ಆ ಎಲ್ಯ ಪಿಲಿ ಬಹುಶಃ ಎಲ್ಯ ಪಿಲಿ ಬಾಕಿತ್ನ ಪಿಲಿಕ್ಕಿಲೆಡ್ಲ ಒಂಜಿ ಕೈ ಎಡ್ಡನೆ ಆಯ್ತಾ ಪೌಲ ಕುಣಿತ ಬಹುಶಃ ಬಾಕಿತ್ತ ಪಿಲಿಕ್ಲೆಡ್ದು ಒಂಜಿ ಕೈ ಎಡ್ಡನೆ ಬಾರಿ ಪೊರ್ಲುಡೆ ಆ ಎಲ್ಯ ಪಿಲಿ ನಲ್ತಿದ್ದಂಡು ಭಾರಿ ಎಡ್ಡ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಯಶಸ್ಸು ಮಲ್ಪರೆ ಅದ್ಯಪಾಡಿದಕ್ಕಲ್ಲ ಈ ಒಂಜಿ ಪ್ರದರ್ಶನ ಭಾರಿ ಐಕ್ಕು ಒಂಜಿ ಅರ್ಥಕನತೆ ನಿಂದು ಪಂಡ್ರೆ ನಿಚ್ಚಿಸಾವೆ ಧನ್ಯವಾದ ಸೊಲ್ಮೇಲು ಇನಿ ಮಿಥುನ್ ರೈಕಲ್ನ ನೇತೃತ್ವಡು ಪಿಲ್ಲಾಳಿಕೆ SL4 ನಮ್ಮ ಟಿವಿ ಪಕ್ಕ ಮಿಥುನ್ ರೈಕಲ್ನ ಈ ಜವನೇರು ನೆಟೆ ನಡಪನಂಚಿನ ಈ ಕಾರ್ಯಕ್ರಮಗೂ ಎಂಕ್ಲೆಗೆ ಮಲಮಲ್ಲ ಕಲಾವಿದರೊಟ್ಟಿಗೆ ಎಂಕ್ಲೆಗೆ ಒಂದು ಅವಕಾಶ ಅಂತ ಕೊರಿಯರು ಅಂಚನೆ ಈ ದಸರಾದ ನೆಟ್ ನಿಜವಾದ ಒಂದು ಅರ್ಥಪೂರ್ಣ ಆದುಂಡು ಅಂಚಾದ ಪುನಗ ಎಂಕಲ ವೈದ್ಯನಾಥೇಶ್ವರ ಫ್ರೆಂಡ್ಸ್ದ ಕ್ಲಬ್ದ ಪರವಾದ ಮಿಥುನ್ ರೈಕ್ಲೆಗ್ಲ ಅಂಚನೆ ನಮ್ಮ ಟಿವಿದ ಮಾತಾ ಬಳಗದಾಗ್ಲೆಗ್ಲ ಎಂಕಲು ಧನ್ಯವಾದನು ಕೊರಂದಿಲ್ಲ ಸೊಲ್ಮೇಲು ಎಂಕುಲು ಈ ಪೊರ್ತುಡುದು ಸೊಲ್ಮೇಲಿನ ಕೊರೋರ ತಿನವು ನಮ್ಮ ಪ್ರಾಯೋಜಕರಿಗೆ ವಿಶೇಷವಾದ ಜನಪ್ರಿಯ ರೈಸ್ ಅಂಜನೆ ಪ್ಯಾನಾಸಾನಿಕ್ ಆಯ್ತ ಒಟ್ಟಿಗೂ ವೆಸ್ಟರ್ ಬಕ್ಕ ಯುನಿಟಿ ಹಾಸ್ಪಿಟಲ್ ವಿಸ್ಮಯ ವಾಟರ್ ಪಾರ್ಕ್ BA ಪ್ಲೈವುಡ್ ಅಂಚನೆ ಅಪೂರ್ವ ಬಿಲ್ಡರ್ಸ್ SL ಶೇಡ್ ಡೈಮಂಡ್ ಹೌಸ್ ಅಂಜನೆ ರೌನಕ್ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಮಕ್ಕಳ ಮಾತ್ರೆಗಳ ಸೊಲ್ಮೇನ್ ಪನೊಂದು ತೀರ್ಪುಗಾರರಿಗೆ ವಂದನೆಯನ್ನು ಕೊರೊಂದು ತೂಯಿನ ನಿಕಲೆಗ್ಲ ಅಂಚನೆ ನಲ್ತಿನ ಪಿಲಿತ ಈ ಕಲಾವಿದರೆಗ್ಲ ಸೊಲ್ಮೇನ್ ಪನೊಂದು ಇನಿತೆ ಆಗಿರ್ದಾಗಪ್ಪ ಮಾತ್ರೆಗ್ಲ ಸೊಲ್ಮೇಲೆ ಈ ಕಾರ್ಯಕ್ರಮದ ಮಾಮಲ್ಲ ಪ್ರಾಯೋಜಕರು ಏಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಲೇಸಿಗೆ ಬಲದಿಂಜ ದಿನಕುಲು ಸ್ನ್ಯಾಪ್ ಫಿಟ್ನೆಸ್
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.